ಮಂಗಳೂರಿನ ಪತ್ರಿಕಾ ಭವನದಲ್ಲಿ ಕೊಲ್ನಾಡು ಗೊತ್ತು ರಾಮಚಂದ್ರ ನಾಯ್ಕ ಗೌರವ ಸಂಪಾದಕತ್ವದ ಮುಲ್ಕಿ ಸೀಮೆ ಅರಸು ಕಂಪುಲ ಪುಸ್ತಕ ಬಿಡುಗಡೆ ಸಮಾರಂಭ ಜರುಗಿತು. ಪುಸ್ತಕವನ್ನು ಬಿಡುಗಡೆಗೊಳಿಸಿ ಮಾತನಾಡಿದ ಕಾರ್ನಾಡು ಶ್ರೀ ಹರಿಹರ ದೇವಸ್ಥಾನದ ಮುಕ್ತೇಸರಾದ ಎಂಎಚ್ ಅರವಿಂದ್ ಪೂಂಜಾ ಅವರು ಅರಸು ಕಂಬಳ ಹಿಂದೆ ನಡೆಯುತ್ತಿದ್ದಂತೆ ವಿಜೃಂಭಣೆಯಿಂದ ನಡೆಯಬೇಕು, ದಿನಾಂಕ ಸಹಿತ ಈ ಬಗ್ಗೆ ಯಾವುದೇ ಗೊಂದಲ ಇರಬಾರದು ಎಂದರು. ಕಿನ್ನೊಬ್ಬನ ಫೋನಾಗ ರಾಮಚಂದ್ರ ನಾಯ್ಕರು ಅಂತ ಒಂದಿತ್ತೆ ಆರು ಕಂಬಳದ ಅಲ್ಪ ಆ ಕೊಟ್ಟು ಪತ್ತೊಂದು ಒಂದು ಮಲ್ತೊಂದಿತ್ತು ಅದೇ ಒಂದು ಮಲ್ಪಿನದ್ದು ಆರ ಇಡೀ ಅಂಗಿಡಿ ಪೂರ ಮಣ್ಣು ಆ ಮತ್ತಿತ್ತು ಏರು ನೆನೆಬದಿಪ್ಪೇರು ಏರ್ಲ ನೆನೆಬದಿಪ್ಪೇರು ಆರು ಅಂಚ ಮಂದಿರು ಇಂಚ ಮಂದಿರು ಅಂತ ಒಂಜಿ ಅರಸು ಕಂಬಳ ಮಣ್ಣು ಆತು ಸುಲಭ ಆತಲ್ಲ. ಈ ಸರ್ತಿದ ಅರಸು ಕಂಬಳಗೂ ಡೇಟ್ ಎಂಜಿನ ಪ್ರಾಬ್ಲಮ್ ಆತನು ಅದೇ ಅರಸುಲ ಅವು ನಾಯ್ಕರೊಬ್ಬನಾಗ ಅಕ್ಕಳು ಅವಳು ಬೋದದ್ದು ಪತ್ತದ್ದು ದಾದಾಣ ಮಲ್ತದ್ದು ಡೇಟ್ ಚೇಂಜ್ ಮಲ್ತೊಂದು ಇತ್ತೇಳು. ಈ ಸರ್ತಿ ಮೂಲ ನಮ್ಮ ಎಂಪಿನ ಕಂಬಳ ಆಣಿಯದು ಜೋಡು ಅದೇ ನಿಗಲು ಎಂಪಿಡ ಮಿನಿ ಪಾತ್ಯಾರ ಅದು ಇಂಜಾಪುರ ನಮ್ಮ ಡಾಬಣ್ಣ ಇತ್ತೆ ಎಂಕ್ಲ ಅರಸುಲ್ ದಾದಾತನ ಬಣ್ಣಕ ಆರ್ನ ತಪ್ಪತ್ತು ಒಂದು ಅರಸು ಕಂಬಳನು ದುಮ್ಮು ಎಂಚ ನಡ್ತೊಂದಿತ್ತು ಅಂಚನೆ ನಡಪುಡವಡು ಸಮಿತಿನ ಮತ್ತು ಡಾಬಣ್ಣ ಅರಸುಲ್ನ ಕಂಬಳ ಊರ್ದಾಗಲು ಮಲ್ಪುಂಡು ಅದು ಎನ್ನ ಒಂಜಿ ತೆರೆದಿನ ಪ್ರಕಾರ ಅಂಚ ಅದು ಭಾರಿ ವಿಜೃಂಭಣೆ ನಡ ಹೊಂದಿತ್ತದು ಅಂಚನೆ ನಡಪಡು ಅರಸು ಕಂಬಳದ ವಿಷಯಡು ಭಾರಿ ಮತ್ತು ನಾಯ್ಕೇರು ಬಾರಿ ಆರೆಗೊಂಜಿ ಅರಸು ಕಂಬಳ ಒಗಂಜಿ ಬಾಬಾನಾಡ ದೇವಸ್ಥಾನ ಭಾರಿ ಪ್ರೀತಿದ ರಡ್ಡು ವಸ್ತಿಯೇ ಒಂಜಿ ಏರಿಯಾಗೆ ನಮ್ಮ ನಾಯ್ಕೆರೆಗೆ. ಪುಸ್ತಕದ ಬಗ್ಗೆ ಮಾತನಾಡಿದ ಮಂಗಳೂರು ಪ್ರೆಸ್ ಕ್ಲಬ್ ಅಧ್ಯಕ್ಷ ಪಿಬಿ ಹರೀಶ್ ರೈ ಅವರು ಮುಲ್ಕಿ ಸೀಮೆ ಅರಸು ಕಂಬುಲ ಪುಸ್ತಕದ ಮೂಲಕ ದಾಖಲೀಕರಣ ಕಾರ್ಯವಾಗಿದೆ. ಕಳೆದ 40 ವರ್ಷಗಳ ಕಂಬಳದ ಸಭೆಗಳು, ಕಂಬಳದ ದಾನಿಗಳು, ಸಂಕಷ್ಟದ ಬಗ್ಗೆ ದಾಖಲಿಸಲಾಗಿದೆ ಎಂದು ಹೇಳಿದರು. ಎಂಕಲ್ನ ಪತ್ರಕರ್ತರ ಸಂಘಕ್ಕೆ 5 ವರ್ಷ ಉಂಟು, ಎಂಕಲ್ನ ಪ್ರೆಸ್ ಕ್ಲಬ್ಗೆ 25 ವರ್ಷ ಒಂದುಂಟು. ಎಂಕ್ಲೆಡ ಸುರುತ ಅಧ್ಯಕ್ಷರು ಕಾರ್ಯದರ್ಶಿಯರಿಂದ ಕೆಂಡ ಎಂಕ್ಲೆಡ ಐಕ್ಬೋರ್ಡಿನ ಸಂಬಂಧಪಟ್ಟ ದಾಖಲೀಕರಣ ಇಚ್ಚು ಒಂಜಿ ಸಂಘ ಸಂಸ್ಥೆಯನ್ನು ಆ ಸಾರಥ್ಯವನ್ನು ನಂಗೆ ಕೋರಂಡ ಆಯ್ತ ನೇತೃತ್ವವನ್ನು ನಂಗೆ ಕೋರಂಡ ಆ ನನ್ನ ಇತ್ತೆ ರಾಮಚಂದ್ರ ನಾಯ್ಕರ ಆರ್ನ ಕಾಲಾವಧಿ ಪನೊಳ್ಳಿ ಯಾನು ಈಟ್ ಕೆಲಸ ಮಲ್ತೆ ಆ ಕೆಲಸ ಮಲ್ದ ಇಂಚ ಕೆಲಸ ಮಲ್ದ ಅಂಡ ನನ್ನ ಒಂಜಿ ಪೀಳಿಗೆ ಬಂದಾಗ ಅಕ್ಲೆಗೆ ಅವು ಪಂಡ ಗೊತ್ತುಲ ಒಂದು ಆರ್ನ ಕುಟುಂಬದಾಗ್ಲೆಗ್ಲ ಅವು ನೆನಪು ಬಂದು ಅಂಡ ಇಂಚಿನ ಒಂಜಿ ದಾಖಲೀಕರಣ ಆಂಡ ಒಂದು ಭಾರಿ ಸುದೀರ್ಘ ಕಾಲ ಈ ಕಂಬಳದ ಇತಿಹಾಸದ ಒಟ್ಟಿಗೂ ಆಯ್ತ ಪಿರೌಡು ಏರು ಕೆಲಸ ಮಲ್ತೀರು ಐಕೆ ಏರು ಸಹಕಾರ ಮಲ್ತೀರು ಎಲ್ಲೆಲ್ಲೇ ವಿಷಯಗಳು ಒಂಜಿ ಸಿಯಾಳ ಕೊರ್ನಕ್ಲು ಒಂಜಿ ಟ್ಯೂಬ್ಲೈಟ್ ಕೊರ್ನಕ್ಲು ಐನು ಸಮಯದ ದಾಖಲೀಕರಣ ಮಲ್ದಿರದ ಪಂಡ ಒಂಜಿ ಆ ಕಂಬಳದ ಸಮಿತಿದ ಮಿತ್ತು ಬುಕ್ ಆ ಊರ್ದ ಮಿತ್ತು ಏತು ಪ್ರೀತಿಡು ಆ ಕಂಬಳ ಸಮಿತಿದಾಗ್ಲು ಆರು ಏನು ಬಜಿ ರಾಮಚಂದ್ರ ನಾಯ್ಕರದ ಮಾತ್ರ ಪಣ್ಪುಜಿ ಆರ್ನ ಒಟ್ಟುಗಿತ್ತಿನ ತಂಡ ಏತು ಪ್ರೀತಿಡ ಆ ಕೆಲಸ ಮಲ್ತೊಂದು ಬತ್ತೇರು ಪನ್ಪಡ ಒಂಜಿ ದಾಖಲೆ ನಿಟ್ಟು ಭಾರಿ ಶೋಕುಡು ಈ ಪುಸ್ತಕಗಳು ಉಂಡು ಅಂತೀರಿ ಅಂದ್ರೆ. ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನ ಮುಲ್ಕಿ ಸೀಮೆ ಅರಸರಾದ ಎಂ ದುಗ್ಗಣ್ಣ ಸಾವಂತರು ವಹಿಸಿದ್ರು. ಪುಸ್ತಕ ಹೊರತರಲು ಸಹಕಾರ ನೀಡಿದವರನ್ನ ಈ ವೇಳೆ ಗೌರವಿಸಲಾಯಿತು. ಈ ಸಂದರ್ಭದಲ್ಲಿ ಪುಸ್ತಕದ ಗೌರವ ಸಂಪಾದಕ ಕೊಲ್ನಾಡು ಗೊತ್ತು ರಾಮಚಂದ್ರ ನಾಯ್ಕ್, ಪ್ರಧಾನ ಸಂಪಾದಕಿ ಡಾಕ್ಟರ್ ಸಾಯಿಗೀತಾ ಹೆಗ್ಡೆ, ಪತ್ರಕರ್ತ ನವೀನ್ ಶೆಟ್ಟಿ ಎಡ್ಮೇಮಾರ್ ಮೊದಲಾದವರು ಉಪಸ್ಥಿತರಿದ್ದರು. ನಾಗೇಶ್ ಕಾವೂರು, ವಿ4 ನ್ಯೂಸ್, ಮಂಗಳೂರು.